Hari Om. Once again, welcome back to my channel, Sonu Tulu Talks. Hi friends, ಮದುವೆಗೆ ರೆಡಿ ಆಯೆ ಕೊಡ ಇಲ್ಲ ಬಂದಾಗ ಪತ್ತಾರೆ ಆತುಂಡೊಂದಿನ್ನುವೆ ಅದು ಟೈಮ್ ನೆನಪಿಚ್ಚಿ ಸೊ ಇದೆ ರೆಡಿ ಆತ ಮದುವೆಗೆ ಯಾನು ಮಗ್ಗೆ ಬೊಕ್ಕ ಮಾಮಿ ಪೋಂದುಲ್ಲ ಹಾಲಿಗೆ ಕೆಸರು ಉಂಡಲ್ಪ ಕಿರಂಚಿಂಡು ಮಾಮ ಪಾಡು ಸ್ಕೂಟ್ರ್ ಪಾಡು ಬರ್ಸ ಇಜ್ಜಿ ವರ್ಷ ಇದ್ದಿ ಮಾಮಿ ವರ್ಷ ಇದ್ದಿ ಕೆಸರುಂಡು ಬೋತ್ರಿ ಅಬಿ ಮಾಡ್ತೇನು ಮಾಡ್ತೆ ವರ್ಷ ಸ್ಟಾರ್ಟ್ ಅಂಡು ಸೀರೆ ಪತ್ತೊಂದು ಹೆಂಗೆ ಗೊತ್ತು ಜನ ಹಸ್ಬೆಂಡ್ ಲೇಟ್ ಆಗಿ ಬರ್ಪೇಗೆ ಉಂಟ ಅಂಚ ಬಾಲ್ಯ ಪತ್ತೊಂದು ಹೆಂಗೆ ವ್ಲಾಗ್ ಮಲ್ಪಾರ ಆ ಪೂಜೆ ತೋಜೋಡು ಸೊ ತುಕ ಆಯ್ನತ್ ಮಲ್ಪ ವ್ಲಾಗ್ ಏತಾಪುಂಡ ಅದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಮಲ್ಪುಗ ಸೊ ಒಂದು ಪನಿಯ ಬರ್ಸದ ಪನಿಯ ಇಂಚೆಲ್ಲ ಗೊತ್ತುಜಿ ಕಾಂಡೆ 4 ವರೆ ಆತನ 5 ಚಿಲ್ಲರೆ ಆತನ ಅಂತ ಬತ್ತದು ಜೇರು ಕೋಡಾರು ಬೇಗ ಬತ್ತಿತ್ತೆ ಬೈಯಾಗ ಚೈನಿ ಬರ್ಸಾತ ಮಗೈತಲ್ಲಿ ಗುಡೆ ಬಂದಿಲ್ಲ ಒಂದೊಂದು ಇವತ್ತೇರು ಗೊತ್ತುಂಡು ಫಸ್ಟ್ ಟೈಮ್ ತೋಜೇರು ನನ್ನ ಕೂಡು 7:15 ಒಂದು ದಿಬ್ಬಣ ಬೇಕಾಗಣ ಎಲ್ಲರ ಅಂದಕ್ಕೆ ಬರುವೆ ನನ್ನ ದೇವಸ್ಥಾನ ಕೂದು ಬರ್ಕಂಡು ಸಿತ್ಸುವಣಿ ಪಂಡೆನಾ ಮುಂಚೂಲಿ ಅಮ್ಮನ ದೇವಸ್ಥಾನ ಅಷ್ಟು ಬರ್ದಾಂಡು ಹಾಲಿಗೆ ಪೋಪುನೊಂದು ಬರೋಂದಿಲ್ಲಿರೋದು ಓ ಮಧ್ಯಾಹ್ನದ ಬೋನಸ್ಗೆ ರೆಡಿ ಮಾಡ್ತು ಒಂದಿಲ್ಲೇರು ತರಕಾರಿ ಪೂರ ಕಟ್ಟಿಂಗ್ ಒಂದುಂಡು ಮತ್ತು ಕಾಂಡೆ ಕಾಫಿ ತಿಂಡಿ ಶೀರಾ ಚಟ್ನಿ ರೀತಿಯ ಇಡ್ಲಿ ಮಧ್ಯಾಹ್ನದ ಅಡಿಗೆ ಪೂರ ಪ್ರಿಪರೇಷನ್ ಮಾಡ್ತು ಒಂದಿಲ್ಲೇರು 3 ಬೊಕ್ಕ ಟಿಫಿನ್ಗಳ ಪೂರ ರೀತಿಯರು ಚಾಯರ್ ಪೂರ ದಿಬ್ಬಣಗೆ ತಂದು ಬೊಕ್ಕ ಟಿಫಿನ್ ಮಧ್ಯಾಹ್ನ ಮೂಲೆವನ್ನ ಸಿಕ್ಕು ಮತ್ತು ಇದೇದ ಇಂಟೀರಿಯರ್ ತೂಕವರ ಕೂಡ ಕತ್ತಲೆ ಇತ್ತಂಡು ಸೊ ಜಾಸ್ತಿ ಅಲ್ಲ ವೀಡಿಯೋ ಮಾಡಿ ಪರ ಆಯ್ತು ನೀರು ತೊಲೆ ಸ್ಮೈಲ್ ಅಂಪು ಸ್ಮೈಲ್ ಸೋನಕ್ಷ ಈ ಮುಂಗು ಮತ್ತೆ మీకు ಪೂರ ರೆಡಿ ಆತಂಡು ಮದಿ ಮಲ್ಲಿಗೆ ಮೇಕಪ್ ಒಂದಿಪ್ಪೋಡು ರೂಮ್ ಉಡಿಪ್ಪೋಡು ಫೋಟೋಗ್ರಾಫರ್ ಹಾಲ್ತಲೆ ಓಡ ಕತ್ತಲೆಗೆ ಎಂಚ ಇತ್ತಂಡು ಇನಿ ಇತ್ತ ಎಂಚ ಆತಂಡ ನೈಟ್ ಒಂದು ಲೈಟಿಂಗ್ಸ್ ಬೇತೆ ಡೇ ಟೈಮ್ದ ಒಂಜಿ ಹಿಂದೆ ಬೇತೆ ವೈಬೆ ಬೇತೆ ಮೀನಿನ ಹಾಲೊಡೆ
ತಿಂಡಿ ತಿಂದು ಹೋಗ್ಬೋದು. ಮಸ್ತ್ ಕೆಪಾಸಿಟಿ ಉಂಟು, 5 ಜನ. ಲೈಟಿಂಗ್ಸ್ ಪೂರ ಸಖತ್ ಆತುಂಡು. ಅವು ಪೂರ ಮುಟ್ರೆ ಬಲ್ಲಿ ಶಾಕ್ ಹಾಕೊಂಡು ಜೋಕಲೆ ಮಲ್ಪುಡ್ಚಿ ಬಂದಿನ ಜಾಸ್ತಿ ಅದಕ್ಕೆ ಪ್ರಸಂಗ. ಏನ ಮಾಮೂಲು ಒಂದು ದೇವಸ್ಥಾನ, ಸೂರ್ಯನಾರಾಯಣ ದೇವಸ್ಥಾನ, ಒಂದು ಹಾಲ್. ದಿಬ್ಬಣ್ಣದ ಗಾಡಿ ಪೂರ ಬತ್ತುಂಡು. చెప్పలే లో రెడీ కొంచెం పాలు ఎదురు బలే బలేಗೆ ಯಾರ ಗಾಡಿ ಮೆಂತರಿ ಬಾಬೆನ್ ಇಂಚು ಬರ್ತಣ ಒಡಗೆ ಬರೀ ಆ ವಾಕ್ಯನ ಇಂಕುಳ್ಳ ಪರಿಪೂರ್ಣವನ್ನು ಕೊಡೋದು ಇನ್ನಿತ್ತೆ ಈ ಕಾರ್ಯಕ್ರಮಗಳು ನಮ್ಮ ಆಯುರ್ವೇದದ ಭಾಗಿಯಾದ ಕಾರ್ಯಕ್ರಮ ಬದಲಾವಣೆ ಪಂಡಿತ ಇಂಗ್ಲೆಂಡ್ ಸಭಾಪೂಜೆ ನಿತ್ಯ ನಮ್ಮದ ಈ ಸಭಾಪೂಜೆ ಒಳ್ಪಟ್ಟ ಪ್ರಾರಂಭ
ಬಂದುಜೆ ಮುಂಜೆ ಇಲ್ಲೇ ಬ್ಲಾಗ್ ಟಿಫಿನಿಗೆ ಪೂರ ಬರ್ತೀರು ಅಲ್ಲಯ್ಯೋ ಮುಂಬತ್ತಯ್ಯ ಬಾಬುಗೂ ಕಾಂಡೆದ ತಿಂಡಿ ನನ್ನ ಮಗನ ಅದು ಯಾ ತಿನ್ಕೊಂಡು ಬಾಕಿದ ಮಾತಾಡಲ್ಲ ಆಂಡೆ. ಹಾಯ್ ಫ್ರೆಂಡ್ಸ್, ಒಂದಾದ ಮೂಲ ಮಸ್ತ್ ನೈಟ್ ಮಿತ್ತು ಕಿಬಿತ ಬೊಕ್ಕ ಒಂದೊಂದೆಂದಾರ ಯಾನು ಫಂಕ್ಷನ್ ಅರ್ಧಡ್ ಬತ್ತೆ ಇಲ್ಲ ಅದು ಪಂಡ ಅರ್ಧಡ್ ಬಂಡ ತಿಂಡಿ ತಿಂದು ದಿಬ್ಬಣಗೆ ತೊಂಡು ತಿಂಡಿ ತಿಂದು ಇಲ್ಲಾಗ ಬತ್ತೆ ಎನ್ನ ಮಗೆ ಕೇನುಜಿ ಕೋಡೆ ಐ ಮಲ್ದಿನ ಅನ್ಯಾಯ ತೋದು ಆಕೆ ಕೋಡೆ ಡಿಸೈಡ್ ಮಲ್ದಿತ್ತ ದಿಬ್ಬಣಗೆ ತೊನ್ನ ಹೋದು ತಿಂಡಿ ತಿಂದು ಇಲ್ಲ ಬರ್ಪುನು ಬೊಕ್ಕ ಒಂಜಿ 15 ಗಂಟೆ ಅನ್ನಗ ಬಿದಾರ್ದು ಪೋಪುನು ಒಂದು ಅಂಚೆ ಆ್ಯನ್ ಡ್ರೆಸ್ ಚೇಂಜ್ ಮಲ್ತೆ ಆನು ಸಾಲೆ ಪಕ್ಕ ತುತ್ತು ನಾಂಡು ಸೊ ಒಂದು ಪುರ ದೀಯೆ ಮಲ್ಲ ಒಂದು ಸಲ ತಿತ್ತೆ ಆನು ಅಂಚೆ ಆಯ್ ಜೈದೈತೆ ಆಯ್ ರಿಕ್ಷಾಡ್ ನಿದ್ರೆ ಬತ್ತುಂಡು ಆಯ್ನ ತಿಂದಿಲ್ಲ ಅಂಡು ನಿದ್ರೆಲ್ಲ ಆದು ಬೊಕ್ಕದಾರ ಒಂಚೂರು ಲೈಟ್ ಅದೆಲ್ಲ ಕೊರುಲೆ ತಂದು ಪೋಂಡ ಅವಳು ಇಪ್ಪೆ ತಾ ಬಂದಿತ್ವೆ ಒಂದೊಂದು ಸಾರ್ಬೇಕು ಬರೋಲಿ ಆತ ಅಂದು ಪಂಡ ಆಪುಜಿ ಮಸ್ತ್ ಪೊರ್ತು 11 ಆಪುಜಿ ಆಯ್ನ ಪಿರೋ ಬಲ್ಪುನುಂಡಲ್ಲ ಅವಲಿ ಅಂಡ ಆಯ್ ಬಲ್ಪುನ ಬಂಡ ಅನ್ಯಾಯ ಮಲ್ಪೆ ಅವು ಇಪ್ಪುನು ಉಂದು ಇಪ್ಪುನು ಮಸ್ತ್ ಅನ್ಯಾಯ ಮಲ್ಪೆ ನಾವು ಆಪುಜಿ 11 ಅಂಚ ಇಕ್ಕ ಚೂರು ಲೇಟ್ ಆದೆ ಪೋಯಿಂದು ಎಂಕುಲು ಇಜ್ಜಿ ಯಾ ಲೇಟ್ ಆದೆ ಪೋಪುನ ಇತ್ತುಂಡು 10 ಪೋಪುನ ಇತ್ತುಂಡು ಬೊಕ್ಕ ದಿಬ್ಬಣಗೆ ತೊನ್ನಗ ಪೋಯಿ ಮಗ ಬಂಡಿರು ಮಾಮಿ ಅಂಚೆ ಬೊಕ್ಕ ಸರಿ ಒಂಜಿ ಪೋದು ಬರ್ಕ ಅಂತ ಕಾಂಡೆ ಬೇಗ ಅವೇ ಆಯ್ತು 4:15 ಲಕ್ಕದ ಮಾಮಿ ಎಡ್ದು ಲಕ್ಕದೇರು ಎಂಕ್ ಜಪ್ಪು ನಾಡು ಇಂಬೆ 2 ಸಲ ಲಕ್ಕಿಯೇ ಬಾಲೆ ಅಂಚೆ ಬೊಕ್ಕ ಲಕ್ಕ ಪಿದಾಡ ಗಾಂಧಿ ಅನ್ಪೋದು ಲಕ್ಕದ ಮೀದು ಪೂರ ಡ್ರೆಸ್ ಪೂರ ಮಲ್ತದ್ದು ರೆಡಿ ಆದು ಬೊಕ್ಕ ಚಾ ಪೂರ ಪರ್ದ ಮೆನ್ಪ ರೆಡಿ ಮಲ್ದು ಬಂದಾಗ 7 ಗಂಟೆ ಆಗ್ತದೆ ಎಲ್ಲದಕ್ಕೆ ಎಂಕುಲು ಇತ್ತ ದೇವಸ್ಥಾನದ ಹಾಲ್ ಅಂಚ ಚೂರು ಲೇಟ್ ಆದ ಪೋಪುನೊಂದು ಸೊ ಇತ್ತು ಇಲ್ಲಡುಲ್ಲೆ 8 ಗಂಟೆ ಒರಂಬರ್ಯಾಂಡ್ ಭಕ್ತಿ ಒರಂಬರ್ಯಾಂಡ್ ನಾನು ಒಂಜಿ 1:30 ಗಂಟೆ 1 ಗಂಟೆ ಇಪ್ಪೆ ಬೊಕ್ಕ ಪಿದಾಡು ಸರಿ ಆಪುನು ಪೋರೆ ಅಂಚ ಸೊ ತುಕ್ಕ ಬೊಕ್ಕ ನನ್ನ ರೆಡಿ ಆದೆ ಅಂತ ಇಕ್ಕುವೆ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಒನ್ಸ್ ಅಗೇನ್. ರೆಡಿ ಆದ ಎಂದೇ ಲಾಸ್ಟ್ ನಿದ್ರೆ ಮಲ್ತೆ ಎಂಕ್ ಬಂದಾಗ ಜತ್ತಿನಾಯಿ ಇತ್ತೆಲ್ಲ ಅಕ್ಕಿನಿ ಅಂತ ಕಾಡು ಸೊ ಸೋಕದ ನಿದ್ರೆ ಅಂಡ ಏನಲ್ಲ ಆಟೋ ಐತೆ ಪಂಡ ಬತ್ತೇರಿಗೆ ಇತ್ತ ಗಂಟೆ 11 ಆನ್ ಬತ್ತುಂಡು ಆಂಡು ತೋಜೋಡು ಸರ್ ಮತ್ತೆ ಪೋಂದುಲ್ಲ ರಿಟರ್ನ್ ನಾನೈತೆ ಪೋದಂತ ಪುರ್ತು ಕುಲ್ದು ನಸು ಬಲ್ತು ಸರಿ ಹಾಕ್ಕೊಂಡು ಬರ್ಸ ಬರ್ತುಂಡು ಇದರ ಕೊಡೆ ಬತ್ತೊಂದು ಹೆಂಗೆ ಆರಲ್ಲ ಅಂತ ಹಿಂಬಿದೂರಿ ಎನ್ನಡ್ದು ಬಾಲ್ತೊಂದಿಲ್ಲಿ ಸರಿ ಹಾಲ್ ಇಡ್ತಿಕ್ಕ ಫ್ಯಾನ್ ಉಂಟು ಬಂಗಾರ. ಫಸ್ಟ್ ಪಂಕ್ತಿ ಉನಸ ಅವನುಂಡು ಎಲ್ಲ ಮಗನ ಉನಸ ಉಂಡು ಸೆಕೆಂಡ್ ಪಂಕ್ತಿ ಉನಸಗ ವೇಟಿಂಗ್. ಇಲ್ಲ ಪಿದಾಡು ಒಂದು ಹಾಯ್ ಫ್ರೆಂಡ್ಸ್, ಒನಸ್ಪುರ ಅಂಡ್ ಎಂಕುಲು ಬೊಕ ಅತ್ತಿಗೆ ಅಗುಲ್ನ ಫ್ಯಾಮಿಲಿ ಬರೋಂದಿಲ್ಲೇರು ಸೊ ಇಲ್ಲಾಗ ಹೋಗೊಂದಿಲ್ಲ ಬರ್ಸ ಸ್ಟಾರ್ಟ್ ಆಗ್ತುಂಡು
ಅಂಚ ಇನ್ನಿತ ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ ಎಲ್ಲೆ ರಿಸೆಪ್ಷನ್ ಉಂಡು ಐತ ಬ್ಲಾಗ್ಲ ಮಲ್ಪೆ. ಸೊ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲೆ, ನಿಗುಲ್ನ ಫ್ಯಾಮಿಲಿ ಫ್ರೆಂಡ್ನಗಳಿಗೆ ಶೇರ್ ಮಲ್ಪಲೆ, ಚಾನಲ್ಗೆ ಹೊಸ ಬರುತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ನಾನು ತಿಕ್ಕ ಎಲ್ಲೆ ಕೀಪ್ ವಾಚಿಂಗ್, ಹೋದ್ ಬರ್ಪೆ, ಬಾಯ್.